ತುಳುನಾಡದ ಮಾತ ಜನಕುಲೆಗಳ ಎಣ್ಣ ಉಡಲ್ ದಿಂಜಿ ಸೊಲ್ಮೇಲು ನಿಖಲ್ ತೋಂದುಲ್ಲರು ಸುಮ ಲೈಫ್ ಸ್ಟೈಲ್ ನಿಖಲ್ ನನ್ನಲ್ಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬರ್ ಆಚರ್ ಬಂಡ ಇತ್ತೇನೆ ಆಲೆ ಅಂಚನೆ ಕೈತಲ್ ತೋಜಿ ನಂಚಿನತ್ತಿನ ಗಂಟದ ಚಿಹ್ನೆಯನ್ನು ಪ್ರೆಸ್ ಮಲ್ಪಲೆ ಅಪಗ ಯಾನ್ ಪಾಡ್ ನಂಚಿನ ಪ್ರತಿಯೊಂದು ವಿಡಿಯೋಲ ನಿಕ್ಲೆ ನೋಟಿಫಿಕೇಶನ್ ಮುಖಾಂತರ ನಿಕ್ಲೇನು ತಲುಪುಂಡು ನಿಕ್ಲಿಗಳ ಸುಲಭವಾದ ಎನ್ನ ವೀಡಿಯೋಸ್ಲೇನು ತೂವಲಿ ಓಕೆ ಇನಿ ಯಾನ್ ನಮ್ಮ ಶರೀರೋಡು ನೆತ್ತೆರಡು ಹಿಮೋಗ್ಲೋಬಿನ್ ಪ್ರಮಾಣ ಕಮ್ಮಿ ಆಪುಂಡು ಅವಕ್ಕೆ ಕಾರಣದಾದ ಅಂಚನೆ ಅವೆಲ್ಲ ಎಂಚ ನಮ್ಮ ಪರಿಹಾರ ಮಲ್ತೋನೊಳ್ಳಿ ಬುಕ್ಕ ನಮಕ್ ನಮ್ಮ ನೆತ್ತೆರಡು ಇಪ್ಪುನಂಚಿನ ಹಿಮೋಗ್ಲೋಬಿನ್ ಕಮ್ಮಿ ಆನಾಗ ನಮಕ್ ಎಂಚಿನ ಪೂರ ನಮ್ಮ ಶರೀರೋಡು ಬದಲಾವಣೆ ಆಪುಂಡು ಪನ್ಪುಣಿ ಆನ್ ಹೇಗ್ಲಿಕ್ಕೆ ಇನಿ ತೆರಿಪಾದ ಕೊರಪೆ ನಮ್ಮ ನೆತ್ತೆರಡು ಹಿಮೋಗ್ಲೋಬಿನ್ ಪ್ರಮಾಣ ದಾಯ ಕಮ್ಮಿ ಆಪುಂಡು ಪಂಡ ನಮ್ಮ ತಿನ್ಪುನಂಚಿತ್ತಿನ ಆಹಾರಲಿಡು ಐರನ್ ಪೋಷಕಾಂಶದ ಕೊರತೆ ಪಂಡ ಕಬ್ಬಿನಾಂಶದ ಕೊರತೆ ಇಪ್ಪುನಿರ್ದಾದ ನೆತ್ತೆರಡು ಹಿಮೋಗ್ಲೋಬಿನ್ ಪ್ರಮಾಣ ಕಮ್ಮಿ ಆಪುಡು ನಮ್ಮ ಸಾಮಾನ್ಯವಾದ ಹಿಮೋಗ್ಲೋಬಿನ್ ಟೆಸ್ಟ್ ಮಲ್ಪನಾಗ 12-13 ಇತ್ತಂಡ ನಾರ್ಮಲ್ ಎಂದು ನಮ್ಮ ಅರ್ಥ ಮಲ್ತನೊಳ್ಳಿ ಅವೇರ್ದು ಕಡಿಮೆ ಇತ್ತನ್ನು ಪಂಡ ನಮ್ಮ ತೆರೆನೊಳ್ಳಿ ಹಿಮೋಗ್ಲೋಬಿನ್ ಪ್ರಮಾಣ ಕಡಿಮೆ ಉಂಡು ಪಂದು ಈ ಕಾಯಿಲೆಗೆ ನಮ್ಮ ಎನಿಮಿಯಾ ಪಂಡದು ಪನ್ಪ ಇಂದು ಆನ್ಲೆಡ್ದು ಜಾಸ್ತಿ ಪೊನ್ನುಲೆಡೆ ಜಾಸ್ತಿ ಆದ ಉಪ್ಪುಂಡು ನಮ್ಮ ನೆತ್ತೆರಡು WBC ಬುಕ್ಕ RBC ಇಂದು ಇಪ್ಪುಂಡು WBC ಪಂಡ ವೈಟ್ ಬ್ಲಡ್ ಸೆಲ್ಸ್ ಪಂಡ ಬೊಳ್ದು ನೆತ್ತಿರದ ಕಣಕ್ಲೊಂದು ಅಂಚನೆ RBC ಪಂಡ ರೆಡ್ ಬ್ಲಡ್ ಸೆಲ್ಸ್ ಪಂಡ ಕೆಂಪು ನೆತ್ತಿರದ ಕಣಕ್ಕುಲು ಪಂಡದ ಅರ್ಥ ನೆಟ್ಟು ನಮಕ್ RBC ಪಂಡ ಕೆಂಪು ನೆತ್ತಿರದ ಕಣಕ್ಕುಲು ಕಮ್ಮಿ ಆಪುಣೇನೆ ನೆತ್ತೆರಡು ಹಿಮೋಗ್ಲೋಬಿನ್ ಕಮ್ಮಿ ಆಪುಣ ಅಂದು ನಮ್ಮ ತೆರಿಯೋನೊಳ್ಳಿ ಓಕೆ ನಮ್ಮ ನೆತ್ತ ಲಕ್ಷಣ ಬೊಕ್ಕ ಕಾರಣಗಳು ದಾದ ಪಂಡದ ತೆರಿಯೋನ್ಗ ಈ ಸಮಸ್ಯೆ ಇಪ್ಪುನಕಲ್ನ ಚರ್ಮ ಒಂದು ಬೊಲ್ಚೆ ಆದಿಪ್ಪುಂಡು ಅಂಚನೆ ನಿತ್ರಣಲ ಜಾಸ್ತಿ ಆದಿಪ್ಪುಂಡು ಬೊಕ್ಕ ನಮ್ಗೆ ಮಸ್ತ್ ಬಚ್ಚಲು ಉಪ್ಪುಂಡು ಮುಕುಲೆಕ್ ಇನ್ಫೆಕ್ಷನ್ ಬೇಗ ಆಪುಂಡು ಪಂಡ ಶೀತ ಆದಿಪ್ಪು ಅಲರ್ಜಿ ಆದಿಪ್ಪು ಪಕ್ಕನೆ ಆಪುಂಡು ಅಂಚನೆ ನೆಕ್ ಕಾರಣದಾದ ಪಂದು ನಮ್ಮ ಇತ್ತೆ ತೆರಿಯೋನ್ಗ ಜಾಸ್ತಿ ಆದ ನಮ್ಮ ತರಕಾರಿಲೇನು ಫ್ರೂಟ್ಸ್ಲೇನು ತಿನ್ನಂದೆ ಉಪ್ಪುನ ಅಂಚನೆ ಇತ್ತೆ ಹೆಚ್ಚಿನಕ್ಲೆಗ್ ಮಾಂಸದ ಅಡಿಗೆ ಇಜ್ಜಂದೆ ವನಸೆ ಸೇರುಜಿ ಅಂಚಿನಕ್ಲು ನೆತ್ತ ಬಗ್ಗೆ ಚೂರು ಗಮನ ಕೊರುಂಡ ಎಡ್ಡೆ ನಮ್ಮ ಆಯ್ನಾತ ತರಕಾರಿಲೇನು ಜಾಸ್ತಿ ಆದ ತಿಂದಡ ಉತ್ತಮ ಅಂಚನೆ ಕೊಂಜನಕ್ಲೆಗ್ ಮುಟ್ಟುದ ಟೈಮುಡು ಅತಿ ಆಯ್ನ ಋತುಸ್ರಾವ ಆಪುನಲ ನೆಕ್ಕು ಒಂಜಿ ಕಾರಣವಾದುಪ್ಪುಂಡು ನನ್ನ ಕೆಲವರಿಗೆ ಅನಾರೋಗ್ಯದ ತೊಂದರೆ ಪಂಡ ಮಸ್ತ್ ಸಮಯಲುಡ್ದು ಆರೋಗ್ಯದ ಸರಿ ಇಜ್ಜಂದೆ ಇಪ್ಪುನಂಚಿನವು ಈ ಆರೋಗ್ಯ ಸರಿ ಇಜ್ಜಂದೆ ಇಪ್ಪುನಂಚಿನವುಲ ಈ ಸಮಸ್ಯೆಗೆ ಒಂದು ಕಾರಣ ಆದಪ್ಪುಡು ಜನೆ ನಮ್ಮ ಮೆದುಳು ಸರಿಯಾದ ಕೆಲಸ ಮಲ್ಪಡಂಡ ಆಕ್ಸಿಜನ್ ಸರಿಯಾದ ಸಪ್ಲೈ ಆವಡು ಆಕ್ಸಿಜನ್ ಸರಿಯಾದ ಸಪ್ಲೈ ಮಲ್ಪುಂಡೆ ನಮ್ಮ ಹಾರ್ಟ್ ಪಂಡ ಹೃದಯ ನಮ್ಮ ಹೃದಯ ಸರಿಯಾದ ಪಂಪ್ ಆವಡಂಡ ನೆತ್ತೆರಡು ಹಿಮೋಗ್ಲೋಬಿನ್ ಜಾಸ್ತಿ ಆದ ಇಪ್ಪುಡಾಪುಡು ಇಂದಕ್ಕೆ ಮಾತೆಗ್ಲ ನಮ್ಮ ತಿನ್ಪುನಂಚಿತ್ತಿನ ಆಹಾರನೇ ಮುಖ್ಯವಾದಪ್ಪುಡು ಅಂಚನೆ ನಮ್ಮ ಇತ್ತೆ ವಾಪೂರ ಆಹಾರಗಳನ್ನು ತಿನ್ಪುನ ಹಿಡ್ದಾದ ಈ ನೆತ್ತೆರಡು ಹಿಮೋಗ್ಲೋಬಿನ್ ಜಾಸ್ತಿ ಮಲ್ತೊನೊಳ್ಳಿ ಪಂದು ತೆರಿಯೋನ್ಗ ನಮಕ್ ಸುಲಭಡು ತಿಕ್ಕುನಂಚಿನ ಬೀಟ್ರೂಟ್ ನೆನ್ನ ಜ್ಯೂಸ್ ಮಲ್ತದ ಪರಂಡದಾಂಡ ನಮ್ಮ ಹಿಮೋಗ್ಲೋಬಿನ್ ಜಾಸ್ತಿ ಮಲ್ತೊನೊಳ್ಳಿ ಈ ಬೀಟ್ರೂಟ್ದ ಜ್ಯೂಸ್ ಮಲ್ಪುನ ಎಂಚ ಅಂಚನೆ ಬೀಟ್ರೂಟ್ದ ಜ್ಯೂಸ್ ಮಲ್ತು ಪರಡ ನಮ್ಗೆ ದಾದಪುರ ಲಾಭ ಉಂಡು ಪನ್ಪುಣೇನೆ ಯಾನು ನೆಕ್ ದುಂಬೆ ಒಂಜಿ ವಿಡಿಯೋ ಮಲ್ತು ಪಾಡ್ದೆ ನಿಕ್ಲೆಗ್ ಈ ಬೀಟ್ರೂಟ್ ಜ್ಯೂಸ್ ಮಲ್ಪುನ ಎಂಚ ಪಂಡದ ತೆರಿಯೋಣ ನಿಕ್ಲು ಅವೇನು ತೂನೊಳ್ಳಿ ಓಕೆ ನೆಕ್ಸ್ಟ್ ಆದ ದಾಳಿಂಬೆ ಈ ದಾಳಿಂಬೆನ ಜ್ಯೂಸ್ ಮಲ್ತು ಪರ್ಪುನ ಹಿಡ್ದಾದ ನಮಕ್ ಮಸ್ತ್ ಅಡ್ಡೆ ಉಂಡು ಪಂಡ ನೆಟ್ ಐರನ್ ಪಂಡ ಕಬ್ಬಿನಾಂಶ ಜಾಸ್ತಿ ಉಪ್ಪುಂಡು ಅಂಚಾದ ನೆನ್ನ ನಮ್ಮ ಜ್ಯೂಸ್ ಮಲ್ತೊಂದು ಪರೋಲಿ ಬುಕ್ಕ ನುಂಗೆಲ್ ದ್ರಾಕ್ಷೆ ನೆನ್ನ ನಮ್ಮ ರಾತ್ರಿ ನೀರಿಡ ಪಾಡ್ದಿಡ್ದು ಬೊಲ್ಪುಗು ಆ ನೀರ್ದ ಸಮೇತ ನಮ್ಮ ನೆನ್ನ ಪರಣ್ಣಂಡ ಮಸ್ತ್ ಉತ್ತಮವಾಯಿನ ಫಲಿತಾಂಶ ನಮ್ಗೆ ತಿಕ್ಕೊಂಡು ಡ್ರೈ ಫ್ರೂಟ್ಸ್ ಏನು ತಿಂದಿಟ್ಟಲ್ಲ ಎಡ್ಡೆ ಅವಿಟ್ಟು ತುಳಿ ಗೋಡಂಬಿ ದ್ರಾಕ್ಷೆ ಅಂಜೂರ ಖರ್ಜೂರ ಪಿಸ್ತಾ ಬಾದಾಮಿ ನೆನ್ನ ಮಾತ ತಿಂದಿಡ ನಮಕ್ ಆರೋಗ್ಯವಾದ ಪೊಲೆ ಫ್ರೆಂಡ್ಸ್ ಇತ್ತೆ ನಮ್ಮ ಹಿಮೋಗ್ಲೋಬಿನ್ ಜಾಸ್ತಿ ಆಯರ ದಾದಪುರ ಮಲ್ತೊನೊಳ್ಳಿ ಇಲ್ಲಡೆ ನಮ್ಮ ಸಮಸ್ಯೆಗಳನ್ನು ಎಂಚ ನಮ್ಮ ದೂರ ಮಲ್ತೊರೊಳ್ಳಿ ಪನ್ಪುನೆಣ್ಣು ತೆರಿಯೋಂಡತೆ ನಿಕ್ಲೆಗ್ ಖಂಡಿತವಾದ ಇನಿತ್ತ ಎನ್ನ ಈ ವಿಡಿಯೋ ಇಷ್ಟ ಆದಪ್ಪು ಪಂಡದು ಯಾನ್ ಎನ್ನುವೆ ಇಷ್ಟ ಆದಿತ್ತಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಆಯಾರಂತೂ ಮರಪೋರ್ಚಿ
ಅಂಚನೆ ಎನ್ನ ಇನಿತ ಈ ವಿಡಿಯೋ ತೂಯಿರಂಚಿನ ನಿಕ್ಲೆ ಮಾತ್ರೆಗ್ಲ ಯಾನ್ ಧನ್ಯವಾದಗಳನ್ನು ಸಮರ್ಪಣೆ ಮಲ್ತೋನ್ವೆ. ನನ ಯಾನ್ ನಿಕ್ಲೆಗ್ ಎಲ್ಲೇ ತಿಕ್ಕುವೆ ಒಂಜಿ ಪೊಸತ್ತೊಂಜಿ ವಿಡಿಯೋ ತೊಟ್ಟುಗು ಅಡೆ ಮುಟ್ಟಾಗ ಕಾತೊಂದುಪ್ಪುಲೆ ಇನಿಕ್ಕೆ ಎನ್ನ ಈ ವಿಡಿಯೋ ನೀಡೆಗೆ ಯಾನ್ ಮುಗಿತೊಂದುಲ್ಲೆ. ಓಕೆ ಬಾಯ್.